ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 7/10/22. ಮಥುರಾ ಜೋಕುಲೆ ಬಾಬನಿಕ್ಲೆಗ್ ಜ್ಞಾನದ ಕಸ್ತೂರಿನ ಕೊರೊಂದುಲ್ಲೆರು ಪನ್ನಗ ಅಂಚಿನ ಬಾಬನ ಮಿತ್ತು ಬಲಿಹಾರಿ ಆವಡಾಪುಂಡು. ಅಪ್ಪ ಅಮ್ಮನ ಫಾಲೋ ಮಲ್ತದು ಪಾವನಾಪುನ ಸೇವೆನು ಮಲ್ಪುಲೆ. ಪ್ರಶ್ನೆ: ಏರು ಅದೃಷ್ಟವಂತ ಜೋಕುಲೆರ ಅಗಲ ಚಿನ್ನದಾದುಂಡು? ಉತ್ತರ: ಅದೃಷ್ಟವಂತರು ಅರ್ಥಾತ್ ಭಾಗ್ಯಶಾಲಿ ಜೋಕುಲು ಸರಿಯಾದು ಓದುವೆರು ಅಂಚನೆ ಓದವೆರು ಅಕುಲು ಪಕ್ಕಾ ನಿಶ್ಚಯ ಬುದ್ಧಿ ದಕ್ಲಾದುಪ್ಪೇರು. ಏಪಲ ಸಹ ಬಾಬನ ಕೈ ಬುಡ್ಪುಜೆರು. ವ್ಯಾಪಾರನು ಮಲ್ತೊಂದಿತ್ತಂಡಲ ಈ ಕೋರ್ಸುನು ಮಲ್ಪೇರು. ಮಸ್ತು ಖುಷಿಯಾದುಪ್ಪೇರು. ಅಂಡ ಏರ್ನ ಅದೃಷ್ಟದುಪ್ಪುಜೋ ಅಕುಲು ಲಾಟರಿ ತಿಕ್ಕಂಡಲ ಸಹ ಕಳೆದು ಬಿಡ್ಪೇರು. ಗೀತೆ. ಭೋಲಾನಾಥರ್ದಲ ಭಿನ್ನ. ಓಂ ಶಾಂತಿ. ಏರೆಗ್ ದಾಲ ಗೊತ್ತಿಜ್ಜು ಅಕ್ಲೆಗ್ ಭೋಲಾನಾಥ ಮುಗ್ಧೇರು ಬಂದು ಲೆಪ್ಪೇರು. ಇತ್ತೆ ಮನುಷ್ಯರು ಏತು ಮುಗ್ಧಾದುಲ್ಲೆರು ಮಾಯ ಏತು ಮುಗ್ಧರಾದು ಮಲ್ಪುಂಡು ಬಂದು ನಿಕ್ಲೆಗ್ ಗೊತ್ತುಂಡು. ಬಾಬಾ ಏರು ಪನ್ಪುನಲ ಸಹ ಗೊತ್ತಿಜ್ಜಿ ಲೆಪ್ಪೇರು ಬೊಕ್ಕ ತಿರುವೆಂಜೇರು. ಕುಡ ಬಾಬಾರ್ದು ವಾ ಆಸ್ತಿ ತಿಕ್ಕುಂಡು ಎಂಚಿನಲ್ ಸಹ ಗೊತ್ತಿಜ್ಜಿ ಪನ್ನಗ ಮುಗ್ಧಾದುಲ್ಲೆರತ್ತೆ. ಮುಗ್ಧರು ಪಂಡ ಅಂಡಲ ಪನ್ಲೆ ಬುದ್ಧು ಪಂಡ ಅಂಡಲ ಪನ್ಲೆ ಒಂಜೇ ಪಾತೆರಾದುಂಡು. ಈ ಸಮಯಡ್ ಮಾತೆರ್ಲ ಬುದ್ಧಿಹೀನರಾದುಲ್ಲೆರು. ಅಕ್ಲೆಗ್ ಬುದ್ಧಿಹೀನತೆ ಅಧಿಕಾರ ಉಪ್ಪುಂಡು. ಜೋಕುಲೆ ನಿಕುಲು ಬಾಬನು ತಿರಿಯೊಂದರು ಅಂಚನೆ ಅರೆರ್ದು ಕೇನೊಂದುಲ್ಲರು. ಬಾಕಿ ಆತ್ಮರು ದೇಹಿ ಅಭಿಮಾನಿ ಆಪುನ ಪರಿಶ್ರಮ ಮಲ್ತೊಂದುಲ್ಲೆರು. ಬಾಬನೇ ಸ್ವಯಂ ಕುಲುದು ಜೋಕುಲೆ ಆತ್ಮಾಭಿಮಾನಿ ಆಲೆ ಪಂದು ಕಲ್ಪವೇರು. ನಿಕ್ಲೆನ್ ನಿಕುಲು ಪಾರಲೌಕಿಕ ಬಾಬನ ಜೋಕುಲೆಂದು ನಿಶ್ಚಯ ಮಲ್ತೊಂದರು. ಲೌಕಿಕ ಬಾಬನಂತೂ ತಿರಿಯೊಂದರು. ಬಾಕಿ ನಿಕುಲು ಆತ್ ಮುಗ್ಧಾದುಲ್ಲರು. ಪಾರಲೌಕಿಕ ಬಾಬನ ಬಗ್ಗೆ ತಿರಿಯೊಂದಿಜರು. ಇತ್ತೆ ಈ ಪಾತೆರನು ಪರಂಪಿತ ಪರಮಾತ್ಮನೇ ತಿರಿಪಾರೆಂದು ನಿಖಲ್ನ ಬುದ್ಧಿಡುಂಡು. ನಿಕುಲು ಎಲ್ಯ ಜೋಕುಲತ್ತು ನಿಖಲ್ನ ಇಂದ್ರಿಯ ಅಂತೂ ಮಲ್ಲಾದುಂಡು. ಒಂಜಿ ವೇಳೆ ನಿಖಲಿನ ದೇಹ ಪಂದು ತಿರಿಯೊಂಡರ್ಡ ಬಾಬನು ನೆನಪು ಮಲ್ಪರೆ ಸಾಧ್ಯ ಇಜ್ಜಿ. ನಿಖಲಿನ ನಿಕುಲು ಆತ್ಮಾಭಿಮಾನಿ ಪಂದು ತಿರಿಯೊಂಡ್ಲೆ. ಜೋಕುಲೆ ಪಂದು ಶರೀರಗು ಪನ್ಪುಜೆರು ಆತ್ಮಗು ಪನ್ಪೇರು. ಅಂಚನೆ ಜೋಕುಲು ಆತ್ಮ ಮಾತೆರ್ಲ ಶಿವಗ್ ಅಪ್ಪ ಪಂದು ಲೆಪ್ಪೇರು. ಒವ್ವೇ ಆತ್ಮ ಅತ್ತಂಡ ಬ್ರಹ್ಮಗ್ ಲೆಪ್ಪುಜೇರು. ಬೆರ್ಲ ಪಂಡ ಬ್ರಹ್ಮ ಬಾಬಲ ಸಹ ನಮ್ಮ ಶಿವಬಾಬನ ಬಾಲ್ಯಾದುಲ್ಲೇರು. ಇತ್ತೆ ನಿಕಲೆ ಗೊತ್ತುಂಡು ನಮ್ಮ ಬೇಹದ್ದುದ ಬಾಬಾ ಬೆರಡ ಪಂಡ ಬ್ರಹ್ಮನ ಶರೀರಡು ಬೈದೇರು ಪನ್ನಗ ಬಾಬನ ನೆನಪು ಮಲ್ಪಡಾಪುನು. 84 ಜನ್ಮದ ಚಕ್ರನು ಸಹ ನೆನಪು ಮಲ್ಪಡಾಪುನು. ಇಂದು 5000 ವರ್ಷದ ನಾಟಕವಾದುಂಡು. ನಿಕುಲು ಪಾತ್ರಧಾರಿಯಾದುಲ್ಲರು. ಇತ್ತೆ ನಿಕ್ಲೆಗ್ ಡ್ರಾಮದ ಆದಿ ಮಧ್ಯ ಅಂತ್ಯದ ಬಗ್ಗೆ ತಿರುದುಂಡು. ಪೂರ್ತಿ ಚಕ್ರನು ಬುದ್ಧಿಡು ತಿರುಗಿಸವಡಾಪುಂಡು. ನಿಕಲ್ನ ಪುದರು ಏತು ಪ್ರಸಿದ್ಧವಾದುಂಡು. ಸ್ವದರ್ಶನ ಚಕ್ರಧಾರಿ ನಿಕುಲು ಕುಡ ಭವಿಷ್ಯಡು ಚಕ್ರವರ್ತಿ ರಾಜರಾವುದುಲ್ಲರು. 84 ಜನ್ಮಲು ಚಕ್ರದ ಕಥೆಟ್ ಸಿದ್ಧವಾದುಂಡು. ಇತ್ತೆ ನಿಕುಲು ಬಾಬನ ಜೊತೆಟುಲ್ಲರು. ಈ ಸ್ಮೃತಿಟ್ ಬರೋಡಾಪುನು. ಏತು ಅಂಧರೆಗ್ ಊರುಗೋಳು ಆವೊಂದುಲ್ಲರೋ ಆತ್ ಬೇರು ದಯಾಹೃದಯಿ ಪಂದು ಪಂಡ ಆತು ಮಕ್ಕಳು ದಯಾಹೃದಯಿ ಪಂದು ಬಾಬಾ ತೆರೆಯುನೇರು. ದಯೆ ಮಲ್ಪುಲೆ ಕೃಪೆ ತೊಜ್ಪಲೆ ಪಂದು ಪನ್ಪೇರು. ಬಾಬಾ ಎಂಚ ದಯೆ ತೊಜ್ಪವೇರು ಪಂದು ನಿಕ್ಲೆ ಗೊತ್ತುಂಡು. ಬಾಬಾ ತಿಕ್ಕುದೇರು ಪನ್ನಗ ಏತು ಖುಷಿ ಪೊಡತ್ತೆ. ಇತ್ತೆ ನಿಕುಲು ನಿಖಲ್ನ ಕಾರದ ಮಿತ್ತು ಉಂತೋಡಾಪುನು. ಎಂಚ ಸೇವಾ ಕೇಂದ್ರ ತನ್ನ ಕಾರದ ಮಿತ್ತು ಉಂತುದುಂಡು. ನಿಕುಲ್ ಸಹ ನಿಖಲ್ನ ಕಾರದ ಮಿತ್ತು ಉಂತೋಡಾಪುನು. ಶ್ರೇಷ್ಠಾತಿ ಶ್ರೇಷ್ಠ ಪುರುಷಾರ್ಥವನ್ನು ಮಲ್ಪುಲೆ. ಬಾಬಾ ಪಂಡ ಅಪ್ಪ ಅಮ್ಮನು ಅನುಕರಣೆ ಮಲ್ಪುಲೆ. ಲೌಕಿಕೊಡ್ಲ ಜೋಕುಲು ಅಪ್ಪನು ಫಾಲೋ ಮಲ್ತದು ಪತಿತರಾದು ಬಿಡ್ಪೇರು. ಮೂಲ ಅಂಡ ಪಾರಲೌಕಿಕ ಬಾಬನ ಶ್ರೀಮತದ ಲೆಕ್ಕ ನಡಪೊಡು ಪನ್ಪೇರು. ಬಾಬಾ
ಮಮ್ಮ ಬಾಬನಲ ವ್ಯಾಪಾರನು ತೂಲೆ ಪತಿ ತೆರನು ಪಾವನಾದು ಮಲ್ಪನ ವ್ಯಾಪಾರವಾದುಂಡು. ಬಾಕಿ ಅನ್ಯ ಧರ್ಮಪಿತೆರು ಏಪ ಬರ್ಪೆರೋ ಅಕಲ್ನ ಧರ್ಮದ ಆತ್ಮೆರ್ಲ ಮಿತ್ತರ್ದು ಬರ್ಪೆರು ಅಲ್ಪ ಕನ್ವರ್ಟ್ ಆಪುನ ಪಾತೆರನೆ ಇಜ್ಜಿ ಮೂಲು ಕನ್ವರ್ಟ್ ಮಲ್ಪೋಡಾಪುಂಡತ್ತೆ ಶೂದ್ರರನ್ನು ಬ್ರಾಹ್ಮಣರಾದ ಮಲ್ಪಡಾಪುಂಡು ಇಂದೆಕ್ಕ ನಿಕುಲು ಪರಿಶ್ರಮ ಮಲ್ಪೊಡು ನಿಕುಲು ಏತು ಸಾಹಿತ್ಯ ಪುಸ್ತಕಗಳನ್ನು ಕೊರ್ಪರು ಐನು ತೂದು ಬರಪೇರು ನಿಕುಲು ಜೋಕುಲು ರೂಪ ವಸಂತಾದುಲ್ಲರು ಎಂಚ ಬಾಬನು ಅಂಚನೆ ಜೋಕುಲು ನಿಕುಲು ಜ್ಞಾನದ ಬರ್ಸನು ಸುರುಸಾಂದುಲ್ಲರು ತ್ರಿಮೂರ್ತಿದ ಚಿತ್ರ ಮಸ್ತ್ ಅವಶ್ಯಕತೆ ಉಂಡು ಇಂದೆಟ್ ಬಾಬಾ ಒಕ್ಕ ಆಸ್ತಿ ರಡ್ಡು ಲ ಬತ್ತದು ಬಿಡ್ಕೊಂಡು ಬಾಬನ ವಿನಃ ತಾತನ ಆಸ್ತಿ ಎಂಚ ತಿಕ್ಕೊಂಡು ಕೃಷ್ಣನ ಚಿತ್ರ ಮಾತೆರೆಗಳ ಇಷ್ಟ ಆಪುಂಡು ಬಾಕಿ 84 ಜನ್ಮದ ಬರವಣಿಗೆ ಇಷ್ಟ ಆಪುಜಿ ಅರೆಗ್ ಚಿತ್ರ ಎಡ್ಡೆ ಉಂಡು ನಿಕಲಿಗೆ ವಿಚಿತ್ರ ಅಕಲಿಗೆ ಚಿತ್ರ ಎಡ್ಡೆ ಆದುಪ್ಪುಂಡು ನಿಕಲಿಗೆ ವಿಚಿತ್ರ ಎಡ್ಡೆ ಆದುಪ್ಪುಂಡು ದೇಪಂಡ ನಿಕಲಿಗೆ ಬಾಬಾ ಆತ್ಮಾಭಿಮಾನಿ ಭವ ಪಂದು ಪನ್ಪೇರು ನಿಕುಲು ನಿಕಲಿನ ವಿಚಿತ್ರ ಪಂದು ತೆರಿಯೊನ್ನೆಡ್ದವರ ವಿಚಿತ್ರ ಪರಮಾತ್ಮನೇ ನೆನಪು ಮಲ್ಪರು ಬಾಬಾ ರಚಯಿತ ಪನ್ನಗ ಅವಶ್ಯವಾದ ಹೊಸ ಪ್ರಪಂಚನೇ ರಚನೆ ಮಲ್ಪೇರು ಐಟ್ ಲಕ್ಷ್ಮೀನಾರಾಯಣರ ರಾಜ್ಯ ಎತ್ತನು ಲಕ್ಷ್ಮೀನಾರಾಯಣರ ಚಿತ್ರವನ್ಲ ಮಲ್ತದೇರು ಅಂಚನೆ ಸರ್ವಗುಣ ಸಂಪನ್ನ 14 ಕಲಾ ಸಂಪೂರ್ಣರು ಲಕ್ಷ್ಮೀನಾರಾಯಣರು ಮಹಾರಾಜ ಮಹಾರಾಣಿ ಪನ್ನಗ ನಮ್ಮ ಬಾಬನು ನೆನಪು ಮಲ್ತದು ಈ ರೀತಿ ಆವಡು ಪಂದು ನಶೆ ಉಪ್ಪುಂಡು ಸದಾ ಬಾಬಾ ಬಾಬಾ ಪನ್ಪರು ಅಂಚನೆ ಭವಿಷ್ಯ ಪದವೆಲ್ಲ ಸಹ ನೆನಪು ಮಲ್ತೊಂದುಲ್ಲರು ಆಂಡ ಸತ್ಯಯುಗಕ್ಕೂ ಪೋಪರು ಎಂಚ ಒಂಜಿ ಉದಾಹರಣೆ ಯಾನು ಹಸು ಆದುಲ್ಲೆ ಯಾನೊಂಜಿ ಪೆತ್ತಾದುಲ್ಲೆ ಪಂದು ಈ ರೀತಿ ಪನ್ಪುನಿರ್ದವರ ನಿಕುಲು ಪೆತ್ತ ಬಂದು ತೆರೆಯುನರು ಆಂಡ ಪನ್ಪುನಿರ್ದವರ ಆಪುಜಿ ಬಾಕಿ ಯಾನ ಆತ್ಮ ನರರ್ದು ನಾರಾಯಣ ಒಂದುಲ್ಲೆ ನಿಕಲಿಗೆ ಗೊತ್ತುಂಡು ಇತ್ತೆ ಬಿಕಾರಿ ಆದುಲ್ಲೆ ಇಂದು ವಿಚಿತ್ರವಾದುಂಡು ಅಲ್ಪ ಒರಿಯೇ ರಾಜ್ಯ ಮಲ್ಪುಜಿರು ಅಕ್ಲ ರಾಜ್ಯ ನಡತೊಂದುಪ್ಪುಂಡು ಅಕ್ಲೆಗ್ ಜೋಕುಲು ಉಪ್ಪೇರು ಸಾರತ್ತ 250 ವರ್ಷ ಕೇವಲ ಲಕ್ಷ್ಮೀನಾರಾಯಣ ಉಪ್ಪೇರು ಸತ್ಯೋಗತ ಆಯುಷ ಮಲ್ಲ ಬಂದು ಪನ್ಪೇರು ಆಂಡಲ ಸಹ ಪ್ರಜೆ ಕುಲ್ಬೋಡತ್ತೆ ನಿಖಿಲ್ನ ಬುದ್ಧಿಡು ಜ್ಞಾನದ ಪರಾಕಾಷ್ಠ ಉಪ್ಪೋಡು ಭಾರತ ಸ್ವರ್ಗವಾದುಂಡು ಪಂದು ಚಿತ್ರುನುದೀದು ನಿಕುಲು ಏರೆಗಾಂಡಲ ತೆರಿಪವಲಿ ಬಾಬಾ ಮಧುರಾತಿ ಮಧುರ ಕಳೆದುಪೋದು ಕೂಡ ತಿರುಗದು ತಿಕ್ಕಿನ ಜೋಕುಲ್ನ ಪ್ರತಿ ಮಾತಾಪಿತಾ ಬಾಪ್ತಾದೆರ್ನ ನೆನಪು ಪ್ರೀತಿ ಬೊಕ್ಕ ಗುಡ್ ಮಾರ್ನಿಂಗ್ ಆತ್ಮಿಕ ಬಾಬನ ಆತ್ಮಿಕ ಜೋಕುಲಿಗೆ ನಮಸ್ತೆ ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಸತ್ಯ ಬ್ರಾಹ್ಮಣ ಅವಡು ಉಲೈಗ್ ಒವ್ವೆ ಅಸತ್ಯತೆ ಉಪ್ಪೆರೆ ಬಲ್ಲಿ ಸ್ವದರ್ಶನ ಚಕ್ರಧಾರಿ ಆದು ಶಂಖ ಧ್ವನಿ ಮಲ್ಪೋಡು ವ್ಯಾಪಾರ ಮಲ್ತೊಂದಿತ್ತಂಡಲ ಈ ಕೋರ್ಸುನು ಮಲ್ಪೋಡು ರಡ್ ಬಾಬನ ಸಮಾನ ದಯಾಹೃದಯಾದು ಅಂಧೆರೆಗ್ ಊರುಗೋಳ ಅವಡಾಪುನು ಮಾತಾಪಿತೆರನು ಫಾಲೋ ಮಲ್ಪುನ ಶ್ರೇಷ್ಠ ಪುರುಷಾರ್ಥ ಮಲ್ಪೋಡು ನಿಖಿಲ್ನ ಕಾರ್ದ ಮಿತ್ತು ಉಂತೊನಡಾಪುನು ಏರೆಲ್ಲ ಸಹ ಆಧಾರವಾದ ಮಲ್ಪೆರೆ ಬಲ್ಲಿ ವರದಾನ ಸದಾ ಹಜೂರುನು ಹಾಜಿರು ಪಂದು ತೆರಿಯೊಂದು ಜೊತೆತ ಅನುಭವ ಮಲ್ಪುನಂಚಿನ ಕಂಬೈನ್ಡ್ ರೂಪಧಾರಿ ಭವ ಜೋಕುಲು ಏಪಾಂಡಲ ಸಹ ಬಾಬನು ಸ್ನೇಹೊರ್ದು ನೆನಪು ಮಲ್ಪನಾಗ ಸಮೀಪ ಬೊಕ್ಕ ಜೊತೆತ ಅನುಭವ ಮಲ್ಪೇರು ಹೃದಯರ್ದು ಬಾಬಾ ಪನ್ಲೆ ಬೊಕ್ಕ ದಿಲ್ ರಾಮ ಹಾಜಿರ್ ದೆಕಾದು ಪನ್ಪೇರು ಹಾಜಿರ್ ಆಪೇರು ಪಂದು ಸ್ನೇಹದ ವಿಧಿರ್ದು ಮಾತಾ ಸ್ಥಾನೋಡ್ಲ ಪ್ರತಿಯೊರೆನ ಕೈತಲ್ಲ ಹಾಜಿರ್ ಆದು ಬಿಡ್ಪೇರು ಅನುಭವಿಲೇ ಈ ಅನುಭವನು ತೆರಿಯೊಂದೇರು ಮಲ್ತದಿತ್ತಿನಂಚಿನ
ಮಲ್ಪನಾರು ಕಂಬೈಂಡ್ ಆದುಲ್ಲೇರು. ಈ ರೀತಿ ಕಂಬೈಂಡ್ ರೂಪಧಾರಿ ಸದಾ ಜೊತೆತ ಅನುಭವ ಮಲ್ಪೇರು. ಸ್ಲೋಗನ್: ಮನಸ್ಸನ್ನು ಸದಾ ಆತ್ಮೀಯ ಮೋಜಿಡು ದೀವಡಾಪುಂಡು ಇಂದು ಈ ಜೀವನ ಜೀವಿಸಿನಂಚಿನ ಕಳೆಯಾದುಂಡು. ಅಚ್ಚ. ಓಂ ಶಾಂತಿ.